ಕಲ್ಲು ಪಪ್ಪ ಬೆಲ್ಲ ಕಟ್ಟಂದಿಲ್ಲ. ಜೀಗುಜ್ಜೆ ಜೀಗುಜ್ಜೆ ಕೊಯ್ಯೊಂದುಲ್ಲೇರು. ಕುಕ್ಕು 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 ಒಂಜೊಂಜಿ ಒಂಜೊಂಜಿ ಜಾತಿ ಜಾಸ್ತಿ ಆತು ಸಲ ಕುಕ್ಕು ಬೇಕಾರೆ ಬೆಲ್ಲ ಬೆಲ್ಲ ಕುಕ್ಕು ನನ್ನ ಪೇರು ದೊಡ್ಡವಲ್ಲೆ ತಾಂಕು ದೊಡ್ಡವಲ್ಲೆ. Thank you. ಈ ಡ್ರೆಸ್ ಯಾನ್ ಮೀಶೋ ದೆತ್ತೊಂದು ಲಿಂಕ್ ಬೋರ್ಡ್ ತಿಂದ ಪಲ್ಲೆ ಶೋಕುನ್ ಡ್ರೆಸ್ ಫುಲ್ ಡ್ರೆಸ್ ತೋಪ. ಹಾಯ್ ಮಾತೆರೆಗ್ಲ ನಮಸ್ತೆ. ಇನಿ ಡೈಲಿ ಲೈಫ್ ವ್ಲಾಗ್ ಮಲ್ತೊಂದುಲ್ಲೆ. ಮಸ್ತ್ ದಿನ ಆಂಡತ ವೀಡಿಯೋ ಮಲ್ಪಂದೆ. ಮಸ್ತ್ ದಿನ ಈ ಬೊಕ್ಕ ಇನಿ ವೀಡಿಯೋ ಮಲ್ತೊಂದುಲ್ಲೆ. ಅಂತೆ ಶೀತ ಕೆಮ್ಮ ತರಬೇನೆ ಪೂರ ಸ್ಟಾರ್ಟ್ ಆತುಂಡು ವೆದರ್ಗ್. ಸೊ ಏರ್ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಜರದ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋದಲ್ಲಿ ಅಂಚೆನೆ ವಿಜೆ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡ್ಲಿಪ್ಪ ಅನ್ನೋದು. ಬಲೆ ವ್ಲಾಗ್ ಶುರು ಮಂತದ. ವ್ಲಾಗ್ ಸ್ಟಾರ್ಟ್ ಮಲ್ಪುನಗ ಪ್ರತಿ ಸಲ ಪನ್ಪೆಂಕ್ಲೆಲ್ಲ ಅಮ್ಮ ಮನ್ಪುನ ನಮ್ಮ natural hair oil shampoo dandruff, long hair, thick hair, black hair, shine hair, hair fall ಮಾತೆಗ್ಲ help ಆಪುಂಡು. ನಿಕ್ಲೆಗ್ಲ ಬೋರ್ಡ್ ಮಿತ್ರ ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ವಾಟ್ಸಪ್ ಹಾಯ್ ಬಂದು ಮೆಸೇಜ್ ಮಾಡಿ ನಿಕ್ಲೆ ಪೂರ ಡೀಟೇಲ್ಸ್ ಬರ್ಪುಂಡು. ಆ್ಯಂಡ್ ಮೋರ್ ರಿವ್ಯೂಸ್ ಗಾದ್ ಇನ್ಸ್ಟಾಗ್ರಾಮ್ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಶಾಂಪೂ ಪೇಜ್ ಉಂಡು. ಸೊ ಚೆಕ್ ಮಂತೊಲ್ಲೆ. ನಾನೊಂಜಿ ದೋಂಟಿ ಪತ್ತನು ಸಂತ್ಯಕ್ಕ ಬೈದೇರು ಇಲ್ಲಾಗ. ಅಮ್ಮ ಪುಳ್ಳಿಂತಿಯರೆ ಬೈದೇರು. ಹ್ಞೂ ಮಳೆ ಎಂತಲ್ಲ ಅಲ್ಲ ಎಂತಲ್ಲ ಅಲ್ಲ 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 ಬಲಿಪುನಿ ಬಲಿಪುನಿ. ಏತ್ ದೂರ ಪೋಂದುಲ್ಲ ಅಲ್ತಲ್ಲ. ಜೀಗು ಜೊಂಡು ಐನ್ ಕೊಯ್ಯಾರ. ಹಾ ಲಚ್ಚು ಬಲ ಮಗ ಇಡೆ ಬಲ ಮೂಲಂಪ ಪಪ್ಪ ಮೂಲು ಆ ಬತ್ತಲ್ಲದ ಆಲೆ ಗೊತ್ತಿರು ಪೂರ ಬಲ ಮಗ ಅಂದೆ ಮೂಲು ಅಮ್ಮ. ಅವಲ ಉದ ಅವಲವ. ಈ ರಾಯ್ಜಿ ಬಾ. ಜೀಗುಜ್ಜೆ ಕೊಯ್ಯರೆ ತಲಕ್ಕೆ ಪತ್ತೊಂದು ಬೈದೇರ್. ಒಂಜಿ ತಲಕ್ಕೆ ಇತ್ತೆ ತುಂಡಾಂಡ್ ಆಲ್ರೆಡಿ. ನಾನೊಂಜಿ ತಲಕ್ಕೆ ಪತ್ತೊಂದು ಹತ್ತೇರು ಅಲ್ಲ ಅವು ಇತ್ತೇನೆ ಕಟ್ಟಾಂಡ್. ಎಂಚ ಕೊಯ್ಪೇರು ತೋಡ್ತೆ. ಮಿಷನ್ ಸಕ್ಸಸ್ ಅನ್ಸಕ್ಸಸ್ ತುಕ್ಕ. ಆಯ್ತು ಬೂರ್ಂಡಾ. ಎನ್ನು ಮಂಡೆಗೆ ಪಾಡ್ದಿನಾರು ಒಂಜಿ ಬೂರುಂಡು. ಓಕೆ. ಬೂರುಂಡು ನಾನೊಂಜಿ. ಲಚ್ಚು ಎಂಕಾ ಬುಜ್ಜಿ ಲಚ್ಚು ಲಚ್ಚು ಇಂಚೊಲ್ಲ. ರಡ್ಡು ಜುಟ್ಟು ಕಟ್ಟದು ಏರ್ ಮಗ ದೊಡ್ಡ ದೂರ ಬತ್ತೀನಿ ಕಬಕಾಗ ಬತ್ತೀರಾ ಅಂದೆ ಪೊಪ್ಪದಾತು ಮಂಪುನ್ ಮಗಲ್. ಪಪ್ಪ ಬೆಲ್ಲ ಕಟ್ಟಂದಿಲ್ಲ. ಜೀಗುಜ್ಜೆ ಜೀಗುಜ್ಜೆ ಕೊಯ್ಯೊಂದುಲ್ಲೇರು. ಬಲ್ಲ ಕಟ್ಟೋದಿಲ್ಲ ಪಪ್ಪದಾತು ಮಂಪುನ್ ಮಗ. ಬಲ್ಲ ಕಟ್ ಬಲ್ಲತ್ತ ಜೀಗುಜ್ಜೆ ಕೊಯ್ಪುನೆ. ಜೀಗು ಕಟ್ಟನಿ. ಜೀಗುಜ್ಜೆ ಕೊಯ್ಪುನೆ ಎಂಚ? ಹ್ಮ್ ಸಂತ್ಯಕ್ಕ ಪೆಜ್ಜೊಂದುಲ್ಲೇರು ಪೂರ. ಅಲ್ಲ ಹಾಲು ಪಾಯಲ್. നല്ല ಬೇಲೆ ಬೇತೇನೆ ಮುಂದೆ. ಪೂಪಿಯ ಮಗ ಪೂಪಿ ಎಂಚಿನವು ಪೂಪಿ ಬೊಕ್ಕ ವಿಶೇಷ ಲಚ್ಚು. ಚಿಕ್ಕ ಬೊಕ್ಕದಾಲಿ. ಬೊಕ್ಕ ದಾಲೆಜ್ಜಿ ನಮ್ಮ ಚಂಡಿ ಪುಂಡಿ ಅದು ಪೋತಾ ತೋಟದಲ್ಲ ಹಿಗ್ಗುದು ಇಂಗಿಲೊಂಜಿ ಪತ್ತದುಂಡು ಏ. ಓ ಬೆಂದ ಬೆಂದ. ದಾಯ್ತಂಡು. ಬೆಂದ. ಆ? ಬೆಂದ. ಅಂದೇ. ಬೊಕ್ಕ ದೊಂಬುಡು ಉಬ್ಬುನೆ ತೂಲೆ, ಪೂರ ಕಪ್ ಕಪ್ ಆತನೆ. ದೊಂಬುಗು ಕೊಬ್ಬುಡಿಗೆ ದೊಂಬುಗು. ಅಬ್ಬ. ಅಬ್ಬಾ ಅಬ್ಬಾ ಅಬ್ಬಾ. ಅಬ್ಬ ಪುಂಡಿ. ಪೊಯ್ ಮಗ. ಅಬ್ಬ ಪುಂಡಿ. ಗುಂಡಿ ಮಾರೈತಿ. ಪುಂಡಿ. ಗುಂಡಿ ಗೂ ಗೂ ಗುಂಡಿ. ರಂಬುಟಾನ್ ಆತನಿಗೆ ಇದು ಒಂದು ಲೇರು. ಬೊಕ್ಕ ಚಿಕ್ಕುದುಂಡು ಅಲ್ಪ, ಬೊಕ್ಕ ಕೊಕ್ಕದುಂಡು. ಮಲ್ಲಿಗೆ. ಕುಕ್ಕು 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 ಒಂಜೊಂಜೊಂಜೊಂಜೊಂಜಿ ಜಾತಿ ಜಾಸ್ತಿ ಆತು ಸಲ ಕುಕ್ಕು ಮೆಕ್ಕರೆ ಬೆಲ್ಲ ಬೆಲ್ಲ ಕುಕ್ಕು ನನ್ನ ಪೇರು ಮಾಮಿ ಮರಮೈ போயிரு. ಅಲ್ಲ பெரிய ಯಾನ್ ಪೋಂದುಲ್ಲೆ. ಹಾಯ್ ಲಚ್ಚು. ಲಚ್ಚು ಪನ್ನಿ ಅಲ್ಲ ವೀಡಿಯೋ ಅಂಪೊಡಿಗೆ. ಹಾಯ್ ಬಲ್ಲೆ, ಗೆಜ್ಜೆ ತೂಪಲ್ಲೆ ಲಚ್ಚುನ ಗೆಜ್ಜೆ ತೂಕ ಅಲ್ಲ. ಗೆಜ್ಜೆ ಪೂರ ಕಟ್ಟಾದಿತ್ತುಂಡು ಇತ್ತೆ ಗೆಜ್ಜೆ ದೆತ್ತೊನ್ನಿ. ಏರ್ಕೊನ್ನಪ್ಪ ಗೆಜ್ಜೆ? ಗೆದಿಯಾ. ಏರ್ ದೆತ್ಕೊನ್ನಿ? ಅವು ಆಂಟಿ ದೆತ್ತುಕೊಂಡು. ಆಂಟಿಯಾ? ಅವು ಕೊರ್ನ ಅಂದು ದೆತ್ತೊನ್ನ ಆಂಟಿರ್ದು ಮಗ. ದೆತ್ತು ಕೊರ್ನಿ ಏರು? ದೊಡ್ಡನೇ ದೊಡ್ಡ ದೆತ್ತು ಕೊರ್ನಿ. Thank you ಪಂಡರೆ ದೊಡ್ಡಗ. ದೊಡ್ಡ thank you. ದೊಡ್ಡ thank you. Thank you. Thank you ಅವು ದೊಡ್ಡ ಪಲ್ಲೆ ಪೋಲೆ. ಅಪ್ಪುದು ಕಿಚ್ಚುಕೊಲ್ಲೆ ದೊಡ್ಡಾಗ ಕೊಲ್ಲೆ. ಅಲೆ ಅಮ್ಮ, ಅಪ್ಪುದು ಕಿಚ್ಚುಕೊಲ್ಲೆ ದೊಡ್ಡಾಗ. ತಾಂಕು ದೊಡ್ಡ ಪಲ್ಲೆ, ತಾಂಕು ದೊಡ್ಡ ಪಲ್ಲೆ. Thank thank you. ಕೈ ಕೊಲ್ಲೆ ದೊಡ್ಡಾಗ. ಅಪ್ಪುದು ಕಿಸ್ತು. ಆ ಹಾ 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 ಹಾ. ಗೆಜ್ಜೆದ ರೇಟ್ ತುಂಡ ಅಬ್ಬಾ. ಜಾಕಿತ್ತು. ಈ ಸಾಲ ಬರ್ಪುನಕ್ಕೆ ತಿಕೆ ಕೂಲಿದಕ್ಕೆ ಚೆಟ್ಟಾನತ್ತ ಬಾಲ ಕೂಲಿ ತಿಕೆ ಕೂಲಿ ಚೆಟ್ಟಾನತ್ತ. ಸದ್ಯಗಿತ್ತೆ ಮಾನಿಗೆ ಬೈದ ಇತ್ತೆ ನನ್ನ ಪಿರ ಚಿಕ್ಕಮ್ಮನಡ ಪಿದಾಡ್ನಿ ಎಲ್ಲ ಬೇಲೆ ಉಂಡು. ಸೊ ಅಂಚಾದ್ ಅಲ್ತಿರ್ದೆ ಪೋಪುನಿ ಪಂದ್ ಅಮ್ಮಲ ಇಜ್ಜೆರೆಲ್ಲ ಎಲ್ಲ ಹಸ್ಬೆಂಡ್ಲ ಒಂಚೂರು ಪಿದಾಯ್ ಪೋಪೇರಿಗೆ. ಅಂಚ ಚಿಕ್ಕಮ್ಮನ ಅಲ್ಪ ಬುಡ್ದು ಎಲ್ಲ ಬೇಲೆ ಪೋಪುನಿ. ಲಚ್ಚು ಅಮ್ಮ ಅಮ್ಮನ ಬುಡ್ರೆ ಇಡ ಬರ್ತೀನಿ. ಅಮ್ಮ ಇಲ್ಲಾಗ ಬತ್ತಿತ್ತಾರತ್ತ. ಸೊ ಅರೆನ್ ಬುಡ್ದು ಇತ್ತೆ ನಾನು ಪೋಂದುಲ್ಲ. ಹಾಂ, ಈ ಡ್ರೆಸ್ ಯಾನ್ ಮೀಶೋಡ್ ದೆತ್ತೊಂದಿನಿ. ಲಿಂಕ್ ಬೋರ್ಡ್ ತಿಂದ ಪಲ್ಲೆ ಶೋಕುಂಡು dress. Full dress ತೋಪ ಬೆಂತ್ಲೆ ನಿಕ್ಲೆಗ್. ಅಮ್ಮ ಅಂದ ಒಂಚೂರು ವೀಡಿಯೋ ಅನ್ಪಲೆ ಅಮ್ಮ. ಅಮ್ಮ ಅಮ್ಮ ಅತ್ತೆ ಎನ್ನೊಂಜಿ ಫುಲ್ ಡ್ರೆಸ್ ಒಂಜಿ ವೀಡಿಯೋ ಅನ್ಪಲೆ ಬಲೆ. ಮನ್ಪಲೆ ಅಲ್ಲಲ್ಲ ಅನ್ಪಡಿಗೆ ಬಲೆಮ್ಮ. ಡ್ರೆಸ್ ಮಾತ್ರ ಸೂಪರ್ ಉಂಡು. ಕೈಕ್ ಮಾತ್ರ ಶೋಕುನುಂಡು ಬಲೆಮ್ಮ. ಅಂಪ್ಲೆ ಮನ್ಪೆ ನನ್ನ ಚಿಕ್ಕಮ್ಮನಡೆ ಪಿದಾಡ್ನಿ. ಸೊ ಅಡೆ ಪೋದು ವೀಡಿಯೋ ಕಂಟಿನ್ಯೂ ಮಲ್ಪೆ. ಮಸ್ತ್ ದಿನ ಆಂಡತ್ತ ಬ್ಲಾಗ್ ಮಲ್ಪಂದೆ ಅಂತೆ. ಹೆಲ್ತ್ ಸರಿಜ್ಜಿ ಅಂಚಾದು. So comment winner ಏರ್ ಮತ್ತೆ ಕೇನೊಂದಿತ್ತ ಅವರು ಪನ್ಪೆ ನಿಕ್ಲೆಗ್ ಐನ ಐನ ಅದು ಬೇಗ ಪನ್ಪೆ. ಸೊ ಪಿದಾಡ್ಗ ಇಂಚು ಬಲೆ ಚೂರು ಪಾತೆರ್ಗ ಚೂರು ಪಾತೆರ್ಗ. ಎಂಚೊಲ್ಲರ್ ಕೇಳ್ನೆ ಪೂರೇಡಲ್ಲ ಕೇಳ್ನೆ ಕೇಳ್ನೆ ಇಂಚೊಲ್ಲರ್ ಮಾತೆರ್ಲ ಕೇಳ್ನೆಗೆ ಕಂದಮ್ಮ. ಇಂದೆ ಏರಿದಕ್ಕೆ ಜುಟ್ಟು ಕಟ್ಟಿ ನೀರು ಕಂದ. ಕಂದಮ್ಮ ಲಚ್ಚು ಜುಟ್ಟು ಕಟ್ಟಿ ನೀರು ಮಗೇರಿಗ ಇಂದೇ. ಓಯ್ ಚಪ್ಪಿ ಪಾಡು ಮಗ, ಚಪ್ಪಿ ಪಾಡಂದೆ ಬಲ್ಪೋಚಿ ಬಲಿಗೆ. ಬಹುಶಃ ದೈ ಬಾಯಿದೆ ದೈ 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 ಸೇವಂತಿಗೆ. ಲಚ್ಚು ಬಲ್ಲೆ ಬಲ್ಲೆ ಮಾ ಬಲ್ಲೆ ಪೋಯಿನಮ್ಮ. ಚಿನ್ನು ನಡೆ ಪೋಯಾ? ಬಟ್ ಚಮ್ಯ ನಡೆ ಪೋಯಾ? ತಿಂಡಿನಾದೆ ಪೋಯ್. ಚಮ್ಯ ನಡೆ. ತಿಂಡಿನ. ಚಿನ್ನು, ಚಿನ್ನು, ಅಮ್ಮು, ಚಿನ್ನು, ಚಮ್ಯ ಪೋಯಾ? ಉತ್ತುದ್ದ ದೊಡ್ಡ ನಡೆ ಪೋಯಾ? ಪೋಯಾ? ಬಲೆ. ಅಯ್ಯೋ ಬಾಬಾ. ಚಿಕ್ಕಮ್ಮ ನಡೆ ಬತ್ತೆ ಅಂಕಲ್. ಯಾರು ಫೋನ್ ಬರ್ತಾರೆ? ನಮ್ಮ ಪೈಂಟ್ ಕೂಡ ಚೇಂಜ್ ಆಗ್ತದೆ. ಜೋರ್ ಬಾತಿರ್ಲೆ ಬರೆಯೊಂದಿಲ್ಲ ಪಲ್ಲೆ. ನಾನೇ ಮಾತಾಡ್ತೀನಿ.